ಮಾತೆರೆಗ್ಲ ನಮಸ್ಕಾರ. ಯಾನಿಗಳೇನಿ ಇನಿ ಒಂದು ಹೊಸ ಡೆಸ್ಟಿನೇಷನ್ಗೆ പോകുന്നില്ല. ಈ ಡೆಸ್ಟಿನೇಷನ್ ಜಾಸ್ತಿ ಬಲೆ ಈತ ನಮ್ಮ ಬೋಟಿಂಗ್ ಪೋರೆ ಭಾರಿ ಖುಷಿ ಆಗ್ತದೆ. ಇಡೀ ಒಂಜಿ ಐಲ್ಯಾಂಡ್ ಫುಲ್ಲು ರೌಂಡ್ ಅಪ್ ಮಾಡ್ತಾರೆ. ಈ ಐಲ್ಯಾಂಡಿಗೆ ಪೂರೆ ಒಂದು ಬ್ರಿಡ್ಜ್ಲ ಮಂದಿರು ಗಾಡಿ ಪರ ಹೋಗುದು ಅಂಚನೆ ನಮ್ಮ ಅವೇ ಎತ್ತುವಿನ ನಮ್ಮ ಹ್ಯಾಂಗಿಂಗ್ ಬ್ರಿಡ್ಜ್ಲ ಉಂಟು.
ಚೋಗಲೆಗತ್ತು ಮಸ್ತ್ ಖುಷಿ ಆಗ್ತದೆ. ಇಡೀ ಡಿಸೆಂಬರ್ ಜನವರಿ ಪಕ್ಕ ಇಂಚ ಬತ್ತಂಡ ಬೆಟರ್ ದಯಪಂಡ ಮುಲ್ಪ ಮಸ್ತ್ ಈವೆಂಟ್ಸ್ ಪೂರ ರನ್ನಿಂಗ್ ಉಡುಪುಡು, ಕಯಾಕಿಂಗ್ ಉಪ್ಪುಡು. ವರ್ಷದ ಟೈಮ್ ಉಡು ಬತ್ತಂಡ ನಿಮಗೆ ಕಯಾಕಿಂಗ್ ಮಲ್ಪರೆ ಅಲೌಡ್ ಇಜ್ಜಿಬೋದು, ಖಾಲಿ ಬೋಟಿಂಗ್ ಪೋಡು ಅದೇ. ಅಂಚನೆ ನೆಕ್ಸ್ಟ್ ವೀಡಿಯೋಡು ಅಂತ ಕಯಾಕಿಂಗ್ದ ವೀಡಿಯೋ ಎಲ್ಲ ಮಾಡುವೇನು. ಅಂಚನೆ ಈ ವಿಡಿಯೋ ಏನು ಚಾನಲ್ ಕಮೆಂಟ್ಸ್ ಮಾಡ್ತೀವಿ, ಅಂಚನೆ ನನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡಿ.